ಮಾರ್ನಿಂಗ್ ಮಾತಿರಗ್ಲ ಇನಿ ದಸರಾದ ರಡ್ಡನೇ ದಿನ ಸೋಮವಾರ ಚಾಪುರ ಪರ್ದಾಂಡ್ ಏನು ಮೂಲೊಂಜಿ ರೆಸಿಪಿಗೆ ಮಲ್ತೊಂದುಲ್ಲೆ ರೆಸಿಪಿಗಂದೇ ಅರಿಪಾಡ್ದೆ ಇದಿತ್ತೆ ಆಂಡ ಒಂದು ರೆಸಿಪಿ ಅನ್ನ ಲೇಟ್ ಆಗ್ಬಿಡದ ಲಕ್ಕನೇ ಒರಂಬ ಕರೀದುಂಡು ಆಯುಷಿಗೆ ನನ್ನೊಂದು ಆಯ್ನೇಟ ಕಾಪುಡದ 10 ಅವು ಒಂದು ಪಂಡೆ ರೆಸಿಪಿಯಿಂದ ಮಲ್ಪುನಾಗ 10 ನಿಮಿಷ ಆಪುನ ಅಡಿಗೆ ಒಂಜಿ 3/4 ಗಂಟೆ ಎಲ್ಲ ಬೋಡು ಅಂಚಂದು ಒಂಜಿ ಅರ್ಧ ಗಂಟೆ ಆಪುನ ಅಡಿಗೆ ಒಂಜರೆ ಗಂಟೆ ಬೋಡವು ಪಂಡ ಕಟ್ಟು ಬ್ರಹ್ಮಂತ ದಂಡಾಗ ಅವಳಿಕದಾದ ಮಲ್ತೆ ಪಂಡ ಅರಿ ಬೊದಲರ ಪಾಡ್ನೇನೆ ಕಡೆದು ಒಂತೆ ಇದು ಒಂದದೆತ್ತದು ಈಗ ಒಂಚೂರು ತಾರಾಯಿ ಸಕ್ಕರೆ ಪಾಡ್ದು ಚೀಪೆ ರೊಟ್ಟಿ ಬತ್ತದ ಆಯುಷಗು ಚಾ ಕೊರಿಯೆ ಅಂಚಿತ್ತೆ ಮೂಲೆ ಅನ್ನ ರೆಸಿಪಿಗೆ ರೆಡಿ ಮಾಡ್ತದಲ್ಲೇ ಮೂಲೆ ಎಲ್ಲ ಪುಂಡಿ ಮಲ್ದೆ ಈ ಪುಂಡಿ ಪೂರ ಚೌಲಿ ಆವಡ ಅಂಚೆನೆ ಮೂಲು ಮಿಕ್ಸಿಡೊಂಜಿ ಕಡೆಯರೆ ಪಾರ್ದೆ ನನ್ನ ಬ್ಲಾಗ್ ಬೊಕ್ಕ ಕಂಟಿನ್ಯೂ ಮನ್ಪುಗ ಹೆನ್ ರೆಸಿಪಿ ಮನ್ಪನ್ವೆ ಸುರೋಕು ಇನ್ನೊಂಥರ ಮೋಡ ಉಂಡು ಇಲ್ಲದು ಒಂಬುಲಕ್ಕೆ ಇಚ್ಚಿ ಕಿಟ್ಟೆ ಮಾರ್ನೆ ಮಿದೆ ಸುರೂತ ಏಸ ಬೊಲ್ಲ ಫಸ್ಟ್ ಟೈಮ್ ತುಪ್ಪುನದ ಏಸ ಬೊಲ್ಲೆ ಬಾಬೇತ ಅಲ್ಲ ಮೊಕಲ ಸುರಾಂಡ್ ಬೊಲ್ಲೆ ಬಾಬೇತ ಮೊಕಲ ಫಸ್ಟ್ ದ ಮಾರ್ನೆ ಮೇತ ಅದಮ್ಮೆ ಜೋಕಲ್ನ ಫಸ್ಟ್ ದ ಮಾರ್ನೆ ಅಕ್ಲೆ ಬ್ಯಾಂಡ್ಗೆ ಎಂದು ಪೋಡಿಗೆ ಅಪ್ನೆ ಈ ಪರಬು ಗೊತ್ತುಜ ನಿಕ್ ಆಂಟಿಗ ಆಂಟಿ ಗೊತ್ತುಜ್ಜ ಆಂಟಿ ಏಸ ತೂತುಜ ಪೋಯ್ಸಲ್ಲ ಬ್ಯಾಗದ ವಿರೋಧಕ್ಕೆ ಸಿಡ್ದೆಪ್ಪು ಯಾವ ಆತ ಯಾವ ಪೊಪ್ಪೆಜ್ಜೆ ಯಾನೆ ಗೊರ್ಪೆ ಅದು ಬೊಕ್ಕ ಮಲ್ಲ ನೋಡು ನಮ್ಮಲ್ದು ಗೊರ್ಪುನು ಪೊಪ್ಪೆಜ್ಜೆ ಯಾ ಮಂಡೆ ಆಯ್ಸುಡ ಬ್ಯಾಗದ ಬಿರೋದಕ್ಕೆ ಸಿಡ್ದ ಇವ ಕೊರು ನಿಂಚಿನೇ ಹೇಗೆ ಅಪ್ಪಂಡ 50 ರೂಪಾಯಿ ಎಲ್ಲೇನಾ ಬಿರೋದಕ್ಕೆ ಸಿಟ್ಟು ಇಜ್ಜ ಮಾರಾಯ ಪರ್ಸೆ ಕೊರಿಯೇ ಅಲ್ಲ ಬರ್ತೀರಲ್ಲ ಅಯ್ಯೋ ಶಾರ್ದುಲನ ಗೊತ್ತಿರಲ್ಲ ಜೋಕರ್ ಫಸ್ಟ್ ಬರೋದು ಜೊತೆ ಬೆಚ್ಚಿ ಜೋರುಂಡು ಏಸ ಬತ್ತಿನಂದು ಬಲ್ತೇನಾ ಗ್ಯಾಸ್ ಪೇರಿತ್ತುಂಡು ಪೇರ್ ಅಲಕ್ಕ ಪೋಂಡ ಐಕ್ರ ಪಕ್ಕ ವಿನಿಗರ್ ಪಾಡಿಯೆ ಏರಮ್ಮ ರಂಡ ವೀಡಿಯೋ ಕಮೆಂಟ್ ಮಾಡ್ಬಿಟ್ಟೆ ನನ್ನ ಪೇರು ಹಾಳಾಡ ಕೊಜಪ್ ಮಲ್ಪೊರ್ಚಿ ಬೆಣ್ಣೆ ದೆಪ್ಪೊರ್ಚಿ ಪನೀರ್ ಮಲ್ಪದ ಐಕ್ರ ಪಕ್ಕ ವಿನಿಗರ್ ಪಾಡಿಯೆ ಒಡೇಗೆ ಅಡಿಟು ಉಂಟುಂಡು ಪೂರ ಪಕ್ಕ ನೀರು ಮಾಯ್ತು ಒಂಜಿ ಇತ್ತು ಪನೀರಾಣ್ ಏಸದ ದಿಸೆಟ್ಟು ಒಂಜಿ ಪೇರ್ ಲಾಸ್ ಆಂಡ್ ಇಂಚಿಡಿ ರೆಸಿಪಿರಲ್ಲ ಅಡಿ ಆಣದ ಪೂರ ಅಡಿವತ್ತದಿಜ್ಜಿ ಪಕ್ಕಂದೆ ನಂಜಿ ಅಂಡು ಕೊರ್ಕ ಸುನ್ನ ಬಲಂದೆ ಪನೀರ್ ಮೈಪೇರೆ ಆಯ್ತು ಪನೀರ್ ಇಷ್ಟ ಆಯ್ತು ಬಾಡ್ರೆ ಅದು ನೋಡೆ ಮೈಪು ತಿಂತದು ಮೈಪ್ ಮಾರಾಯ ಅದಲ್ಲತ್ತು ಇಂಚ ಬತ್ತಿಗೆ ಇದು ಪನೀರ್ ತಿಂದು ಅಡ್ಡ ಉಂಟು ಕ್ಯಾಮರಾ పోయి మొక్కులోంచి అవతారు ఆయన క్వశ్చన్ పూర ಬಂದಾಣ ಕ್ವಶನ್ ರಾಸಿ ಇತ್ತು ಏಸ ದಾಯ ಪಾಡ್ನು ಅಂಚ ಇಂಚದ ಆಡ ಕತೆ ಬರೋದಿದ್ದೆ ನಿಕ್ಲೆ ಗೊತ್ತುಂಡ ಕತೆ ಮಾರನೇ ಮಿದ ಟೈಮ್ಡು ಬಾಕಿಲ್ ಪಾಡ್ರೆ ಬಲ್ಲಿಗೆ ಇಲ್ಲ ಪಂಡ ಏಸ ಬತ್ತುನಂದು ನಮ್ಮ ಕಾಸ್ಕೊರ್ರೆ ಆಪ್ನಂದು ಬಾಕಿಲ್ ಆಡ್ದು ಲೈಗುಲ್ರೆ ಬಲ್ಲಿಗೆ ನಮ್ಮ ಅಜ್ಜಿ ಬಿಜ್ಜಿನ ಟೈಮ್ಡು ಅಕುಲ ಆತು ಬಂಗಾಡಿತ್ತನಲ್ಲ ಅಕುಲು ಬಾಕಿಲ್ ಪಾಡ್ದು ಕುಲ್ದು ಜೇರಿ ಇತ್ತಿನೇನು ಕೊರೊಂದಿತ್ತೆ ರಂಚ ಏಸ ಪಾಡ್ನು ಒಂಜಿ ಪರಕೆ ಒಂಜಿ ಅಪ್ಪೆ ಒಂಜಿ ಬಾಲೆ ನೊರಿ ಪಾಯರ ಬಂತಿನ ಪರಕೆಗೆ ಅಂಚ ಡಬ್ಬಿ ಹಂಚಿನ ಡಬ್ಬಿ ಬೊಡ ಒಂಜಿ ಇಂಚಿನ ಉಂಡು ಇನ್ನು ಅಜ್ಜಿ ಬನೊಂದಿತ್ತೇವೆ ಇನ್ನು ಕರಿ ಪೂಜಿದು ಡಬ್ಬಿ ಬೊಟ್ಟುದು ಇಂಚಿನ ಒಂಜಿ ಉಂಡು ಅಂಚ
ಐಕ್ ದಾದ ಈ ಟೈಮ್ಡು ಪೂರ ಕಾಸ್ತ ಅಂಚಿ ತುಯ್ಯಾರ ಆಪುಜಿ ಉಂಡ ಕೊರ್ಪುನ ಇಜ್ಜ ಇತ್ತಿನೇನು ಕೊರ್ಪುನ ಅಂಚ ರೆಡಿ ಆಣ್ ತಿಂಡಿ ಒಂಜಿ ರೆಡಿ ಆಂಡ್ ಆಯುಷ್ ರೊಟ್ಟಿ ತಿಂತೆ ಅಂದಾಲ ತಿಂತಿಜಿ ಇತ್ತೆ ತಿಂಡಿ ರೆಡಿ ಆಣ್ ತಿನ್ನೋಡು ರೆಸಿಪಿ ಒಂಜಿ ಎಂಡ್ ಕೊರ್ದು ಒಂಚೂರು ಅಟಿಲ್ದ ಸುರು ಮಲ್ಪುಗ ನಾನು ಗಂಟೆ ಗೊಂಜಿ ನಾಯ್ದ ಕಾರು ಗಂಟೆ ಕೋರಿದ ಕಾರು ನಾಯಿಗೆ ಪತ್ತೊಂಜಾಣ್ ಇಕ್ಲೆ ರೆಸಿಪಿ ತುಪ್ಪದ ಜತ ಬಾರಿ ಸೋಕುದ ಬಾರಿ ಟೇಸ್ಟ್ ದುಂಬುದಂದು ಹಳೇ ಕಾಲದ ತಿಂಡಿಂದು ಹೋಟೆಲ್ ಕೂತಲು ಸೀದಾ ಅಕ್ಕ ನಾನು ಲೇಟ್ ಚಾ ಬರ್ತಾನ ಬಕ್ಕಲ ಲೇಟ್ ಕೂಡ ರೆಸಿಪಿಲ ಬಾಕಿದ್ದು ತಿಜ್ಜು ನಾನು ಬೇಗ ಮಲ್ಪೆ ತಿಜ್ಜನ ದುಮ್ನಾಂಜಿ ಮಲ್ತಿಪ್ಪೆ ರೆಸಿಪಿ ಮಲ್ಪಂದೆ ನನಂಜಿ ಒಂಜಿ ತಿಂಗಳು ಕರೆಂಡು ಇನ್ ತಾರೀಕು 14 ಅಕ್ಟೋಬರ್ 14 ಅಗು ತುಂಬ ಸೆಪ್ಟೆಂಬರ್ ಅತ್ತ ಸೆಪ್ಟೆಂಬರ್ ಒಂಜಿ ಆಜ ಹೇಳದ ಅನಕಾರ್ದ ಆತೆ ಅಂಚಿನಿ ಒಂಜಿ ಮಲ್ಪುಗ ಅಂದ ಅಣ್ಣ ಅಕ್ಟೋಬರ್ ಉಂಟೆ ಅಣ್ಣ ಮಲ್ಪುಗ ಆಯ್ಕೆ ಮಲ್ತೊಂದಿಲ್ಲ ಪಾಪ ಅಕ್ಕಳು ಯೂಟ್ಯೂಬ್ ತಪ್ಪಲ್ಲ ಏತು ಮಲ್ಪುನು ನಮ್ಮದಲ್ಲ ವಿಡಿಯೋ ಪಾಡಿಜಿನ ಹಾಕೊಂಡು ನಮ್ಮ ನಾಯನ ಹಾಕೊಂಡು ಮಲ್ಪೇರು ದಿನತ್ತ ನಾವು ಅಟಿಲ್ ಮಲ್ಪುಗ ಏಕರೆ ಯಾವ ಇತ್ತು ಮಲ್ಲ ಪನೀರ್ ಆಂಡ ಆಯುಷಿಗೆ ಯಾವ ಆಯುಷಿಗೊಂದು ಚಿಲ್ಲಿ ಮಲ್ತು ಕೊರಲ್ಲ ಒಂಜಿ 4 ಪೀಸ್ ಮಲ್ತದು ಒಂದು ಚೂರ್ಲಾ ಪುಳಿ ಇಜ್ಜಿ ನಮ್ಮ ಪಿದೈತ ಕಂತಿನಲ್ಲ ಪನೀರ್ ಪುಳಿ ಇಪ್ಪುಂಡು ಚೂರ್ಲಾ ಪುಳಿ ಇಜ್ಜಿ ಒಂದು ಪೇರು ಬೊಕ್ಕ ಹಾಳಾಯಿನತ್ತು ಹಾಳಾಯಿನ ಪೇರ್ನೇ ಅನ್ ಮಲ್ತೀನಿ ಹಾಳಾಯಿನ ಪೇರಿಗೆ ವಿನಿಗರ್ ಪಾಡ್ನಿ ಅನ್ ಮಧ್ಯಾಹ್ನದ ಒನಸಗ ಮುಲಂತೆ ಪಾಲಕ್ಕಂದೆ ಕಡಿಗೆ ಮುರಾಣಿ ಕನೆದನ ಒಂತೆಂದ ಒಂದು ಬೈದನು ಪಂಡ ಕ್ಲೀನ್ ಮಲ್ದಿತ್ತಿಜಿ ಕ್ಲೀನ್ ಮಲ್ದಿಂದ ದಾಲ್ ಹಾಕುಜಿ ಮುರ ನಮಸ್ಕಾರ ಕ್ಲೀನ್ ಮಲ್ದಿತ್ತಿಜಿ ಅಂಚೆನೆ ಈತಿನ ಅಂಚೆನೆ ಇತ್ತು 4 ದಿನ ಆಂಡು ಅಂಚೆನೆ ಸೊಪ್ಪು ಮಲ್ಪಗ ಅಂದ್ರೆ ಎಂಕ್ಲವರ್ ಅಂಚ ಸೊಪ್ಪು ಆಯುಷಿಗೆ ಸೊಪ್ಪು ದಾಲ್ ಸಾರು ಮಲ್ಪು ಅಂದಿತ್ತೆ ದಾಲ್ ಸಾರು ಬೊಡ್ಚಿ ಬಂಡೆ ಸೊಪ್ಪು ಹಪ್ಪಳ ಇನಿ ಮಲ್ಪುಗ ಇಂಚ ಬರ್ಸ ಮತ್ತನವಾ ಏಸಲ ಬರಂದು ಓಡೆ ಪೋಪುಲ್ಲೆಂಚದ ಬಯ್ಯಾನ ಗೊಂಜಿ ಬಯ್ಯಾನ್ ಗಂಟೆ ಚಾಪುರ ಪರ್ದಾಣ್ ಓಡೆಲ್ಲ ಪೋಯಿಂದು ಬನ್ನಂದ ವರ್ಷ ಸುರಾಣ ಇಂಚ ವರ್ಷ ಅನ್ನ ಮನಸ್ಸು ಹಾಕೊಂಡ ಆವು ದಸರಾದ 2ನೇ ದಿನ ನಿಡೆಗು ಮುಗಿಪುಗ ಸುರುತ ದಿನ ಕೋಡೆ ಇನಿ 2ನೇ ದಿನ ಅಲ್ಲ ಬಲಿಪುನಾಯಿ ಕೋಡೆ ಬಲಿಪ ಟಾಟಾ ಮನು ಬಾಯ್ ಬಾಯ್.